ಬೋಲು ಬೋಡೊಂದು ಇಜ್ಜಿ ಒಂದು ಒಂಜಿ 4-6 ಜಾಮ್ ಇತ್ತ ಬಜ್ಜಿಗೆ ಎಡ್ಡೆ ರೇಟ್ ಉಂಟು ಬಜ್ಜಿ ಒಳ್ಳೆ ತಿಕ್ಕುದು ಚೂರು ಜಾಗ ಇತ್ತಲ್ಲ ಬಜ್ಜಿ ಎರಡೊಂಜಿ 4-5 ದೈ ಇತ್ತು ಬಜ್ಜಿ ಒಂಜಿ ಇತ್ತೆ ಒಂಜಿ ಬಟ್ಟಿ ಬಜ್ಜಿ ಆಯ್ತು ಇಂಚೋಲ ಇತ್ತನ ಬಜ್ಜಿ ಚೆಪ್ಪೊಟ್ಟೆ ಅಂತೀರು ಮತ್ತೆ ఇందులో నాకు తారద ముద్దెలుగు పాడోలి బోడండ చెప్పును దాయపండ తారద ముద్దెలుగు పాడ ఈ దొంబుకు మాత బాರಿ ಇದು ನೀರು ಮಾತ್ರ ಒರಿಪುಂಡ ಇಟ್ಟು ಕಸ ಇಪ್ಪುನು ಅಂಚೆ ఒక ದಿಕ್ಕೆಲ್ಗೆ ಬಾಡ್ರಲ್ಲ ಎಡ್ಡೆ ಹೋಗ್ತಾನೆ ಹೊರ ಇರೆ ಕಪ್ಪ ಹೊತ್ತಾರೆ ಅವು ತಗೊಂಡು ಬರೋಕ್ಕೆ ಇನ್ನು ಈ ತಗೊಂಡಿತ್ತು ಕಲಿದೆ ಓಕೆ ಗಾಯ್ಸ್ ಯಾನು ಈ ಬಜ್ಜಿಗೆಲ್ಲ ವೀಡಿಯೋ ಮಾಡ್ತಾನೆ ಇಷ್ಟ ಅಂಡ ಲೈಕ್ ಮಾಡಿ ಶೇರ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡಿ ಗಾಯ್ಸ್ ನಿಕ್ಲೆ ಕುಡೊಂಜಿ ಪಂಡ್ರೆ ಇಷ್ಟ ಅಂದರೆ ನಿಕ್ಲೆ ಬಜ್ಜಿಗೆಲ್ಲ ಪುನಃ ದುಂಬು ಜಾಡುಡು ಬಜ್ಜಿ ಅಂಚೆ ಆಡಿನ ಮಾತ್ರ ಈ ಬಜ್ಜಿಯನ್ನು ಕಲಿಯೋದು ಓಕೆ ಗೈಸ್ ವಿಡಿಯೋ ಇಷ್ಟ ಅಂದರೆ ಲೈಕ್ ಮಾಡಿ ಶೇರ್ ಮಾಡಿ ಸಬ್ಸ್ಕ್ರೈಬ್ ಥ್ಯಾಂಕ್ ಯು